ನಮ್ಮ ಸೈತಿ ಬೊಕ್ಕ ಆತ್ಮ ಆಪನಜ್ಜ ಗೊತ್ತೆಜಿ. ಆಂಡ ಈ 4 ದಿನದ ಬದುಕುಡು 2 ದಿನ ಸುಖ ಉಪ್ಪು, 2 ದಿನ ದುಃಖಲ ಉಪ್ಪು. ಆ ಸುಖ ಬೊಕ್ಕ ದುಃಖನು ಸಮತೋಲನ ಆದ್ ತೂವೊಂದು ಪೋಪುನನೇ ಜೀವನ. ಯಾನಿನಿ ಕಾಡುಗು ಬೈದೆ ತುಕ ಮುಲ್ಪ ಕುಳೆ ಪೂರ ಉಂಡಾಂದು. ನೈಟ್ ಆಪಿನೋಟ ಉಂತು ದಾದಾ ತುಕ ಓಕೆನಾ. ಪೂರ ಆಟನ ಪೂರ ಗಟ್ಟಿ ಬತ್ತೊನ್ಲೆ ಅವೇ ವೆಹಿಕಲ್ ಪೋಡೆರ ಬಲ್ಲಿ ಧೈರ್ಯ ಮೇನ್ ಇಂಪಾರ್ಟೆಂಟ್ ಉಪ್ಪೋಡು. ಧೈರ್ಯನ ಎಪ್ಪಲ ಕಲಿಯೊಂಡ್ರೆ ಬಲ್ಲಿ ಅವೇ ಎನ್ನಲ್ಕ ತುಲೆ ಧೈರ್ಯವಾದ ಉಪ್ಪೊಡು. Few hours later. Hello ಏರಂಡ ಉಳ್ಳಾರ ಏರಂಡ ಉಳ್ಳಾರ ಮಾರೆ ಧೈರ್ಯ ಗೀರ್ಯ ಪೂರ ಬನ್ನಿ ಪೊಕ್ಕಡೆ. ಅಯ್ಯೋ ದೇವ ಏರನ್ನ ಇರು ಬೊಕ್ಕ ಎಂಚೊಲ್ಲಾರು ಇಲ್ಲಡು ಪೂರ ಸೌಖ್ಯತೆ ನನ್ನ ಅತ್ತಿಗೆ ಎಂಚೊಲ್ಲೇರು ಕೀಂಡೆ ಬನ್ಲೆ ಬೊಕ್ಕ ಒಣಸಾಂಡೆ ಈತ ಕತ್ತಲೆ ದೂರ ಪೋಪುನು ಎನ್ನೆಲ್ಲ ಸಾಧಿತ ಆಗ್ತದೆ ನೀರಿನೆಲ್ಲ ಸಾಧಿತ ಆಗ್ತದೆ ನಾ ಅಂದತೆ ಕೇಂಡೆ ಬನ್ಲೆ ಇಲ್ಲದಕ್ಲೆ ಪೂರ ಅವೇ ನಾ ಬರೋಡ. ಬಲಿಪು ಬಲಿಪು ಬದುಕುನ 4 ದಿನ ಒಂಚಿ ಪೋಪುನು ಬಲಿಪು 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 ಏನು ಬಲಿಪು ದಾಸೋನ್.